ಆ ಬೀಟಿ ಬಾರ್ಲಾರ್ದ ಫ್ರೆಂಡ್ಸ್ ನಮ್ಮನೆಲ್ಲ ಅಲ್ಲಿ ಬೂತೋಗಿ ಇನ್ನೆ ಅಂಡ್ ಹಾಕಿದಾಗೆ ಇಲ್ಲ ದೂರದಾಕ್ಲು ಬರ ಬರ್ಪುಜೇರು ನಟೆ ಅದನ್ನು ಸಂಬಂಧ ಹಾಕ್ಲಿನ ಮಾತ್ರ ಅಂತ ಜನ ಅಂತ ಜಾನುತ್ತೆ ನುರ್ಗೆ ಬೊಕ್ಕ ತೌತ್ತೆ ಬೊಕ್ಕ ತೊಗರಿ ಬೇಲೆ ಪೂರ ಕೊದ್ದೇಲು ಮಲ್ತೊಂದುಲ್ಲೆ ಐಕುದುಲ್ಲೆ ಯಾನ್ ಪಾರ್ದ ಅಂಡು ಬೊಕ್ಕ ಪಕ್ಕ ನೆಂಪಂಡು ವೀಡಿಯೋನಿ ಮಲ್ಪುಗ ಅಂದು ನೀರುಳ್ಳಿ ರಡ್ಡು ಕಂಡೆ ಮಲ್ಲ ಬೊಕ್ಕ ಕರಿಬೇವು ಸೊಪ್ಪು ಬೊಕ್ಕ ಬೇವ್ರೆ ಕೆಲವಕ್ಕೆ ಕರಿಬೇವು ಅಂತೀರು ಬೇವ್ರೆ ಬೊಕ್ಕ ಒಂತೆ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಅಂತೆ ಒಂಜಿ ಕುಂಡಿದಾತು ಬೊಕ್ಕ ಟೊಮೆಟೊ ಬೆಳ್ಳುಳ್ಳಿ ಒಂದು 4 ಕಂಡೆ ಟೊಮೆಟೊ ಪಾಡ್ದೆ 5 ಕಂಡೆ ಟೊಮೆಟೊ ಮುಟ್ಟ ಪಾಡ್ದೆ ಬೊಕ್ಕ ಒಂಜಿ ಕಂಡೆ ಬೆಳ್ಳುಳ್ಳಿ ಪಾಡ್ದೆ ನೆನ್ನು ದುಂಬು ಎಣ್ಣೆಡು ಫ್ರೈ ಮಲ್ತೊಂದುಲ್ಲೆ ಯಾನು ಫ್ರೈ ಮಲ್ತದು ಬೊಕ್ಕ ಕಡೆಪುಂಡು ಕಡೆನಾಗ ಪಾಡೋಡು ನೆಕ್ ಬೊಕ್ಕ ಮೂರ್ದು ಪಾಡೋಡು ನಿಜ್ಜಿ ಕಡೆದು ಬಾಣ್ಣ ಅಂಡು ಸೋಕ್ ಹಾಪುಂಡು ಟೇಸ್ಟ್ ಹಾಪುಂಡು ಮಸ್ತ್ ಉಂಡು ನೆಟ್ಟು ಅಂಚ ಫ್ರೈ ಮಲ್ತೊಂದುಲ್ಲ ಕೊದ್ದೇಲು ದುಂಬು ಮಲ್ಪುಗ ಅಂದು ಮಧ್ಯಾಹ್ನ ಒನಸುಗೆಲ್ಲ ಹಾಪುಂಡು ಫ್ರೈ ಆಂಡು ಬಂದು ಮಲ್ಪುಗ ಹಾಯ್ ಫ್ರೆಂಡ್ಸ್ ಎಂಚಲ್ಲಾರು ಮಾತೆರ್ಲ ಕುಸಿಟ್ಟುಲ್ಲಾರಂದೆನ್ವೆ ಯಾನು ಇನ್ನಿ ಒಂದು ಅಗೇಲು ಅಪ್ಪೆಗೆ ಆಟಿದ ಅಗೇಲು ಅಪ್ಪೆಗೆ ಅಂಚ ಒಂದು ಅಡಿಗೆ ಮಲ್ಪುಗ ಅಂತ ಯಾನು ಬೇಗನೆ ಶುರು ಮಲ್ಪಾಯ್ತು ಗಂಟೆ ಒಂಜಿ 12 ಗಂಟೆ ಅಂಡು ಅಂಚದು ಯಾನು ಬೇಗನೆ ಅಡಿಗೆ ಶುರು ಮಲ್ಪುನು ಬಂಡೆ ಯಾನು ಒರ್ತಿ ಅಡಿಗೆ ಮಲ್ಪುನು ವರ್ಷದ ಬೂತು ಗಂಡ ಮೈತನನ ಬೊಡೆದಿ ಬೊಕ್ಕ ಎನ್ನ ಅತ್ತಿಗೆ ಪುರೊಪ್ಪುವೆರು ಮೆದ್ದಿ ಅತ್ತಿಗೆ ಪುರೊಪ್ಪುವೆರು ಎಡ್ಡೆ ಹಾಕೊಂಡು 2-3 ಜನ ಸೇರೊಂದು ಅಡಿಗೆ ಮಲ್ಪಾರೆ ಇನ್ನು ಯಾನು ಒರುತಿ ಅಡಿಗೆ ಮಲ್ಪನೆ ಹಿಡ್ದಾದ್ರೆ ಯಾನು ಐನಾತು ಬೇಗನೆ ಮಲ್ಪೆ ಪಂಡ 4 ಅಗ್ಗೆಯಲ್ಲಿ ಉಂಟು 4 ಸೇರು ಅರಿತ ರೊಟ್ಟಿ ಆವೋಡು ಅಂಡ್ 4 ಸೇರು ಅರಿನೆಟ ಪಾಡುಜಿ ಯಾನು ಒಂಜೊಂಜಿ ಪಾವು ಕಮ್ಮಿ ಪಾಡ್ನು ಅಪ್ಪನಾಗ ಒಂಜಿ 3 ಸೇರು ಅರಿತ ರೊಟ್ಟಿ ಹಾಕೊಂಡು ಒಂಜಿ ಪಾವು ಉಡ್ದಲು ಅಂತ ಕಮ್ಮಿ ಪಾಡುವೆ 4 ಸರ್ತಿ ಪಾಡಣ್ಣ ಆತೆ ಒಂಜಿ 2-6 ಸೇರು ಅರಿತ ರೊಟ್ಟಿ ಹಾಪುಂಡಾತನ ಕಂಚ ಹೆಚ್ಚ ಜನ ನಮ್ಮ ನೆಟೇದನೆ ಸಂಬಂಧ ಹಾಕ್ಲೇನು ಬಂತ ಬೊಕ್ಕ ಅನ್ನ ಮೆರ್ನ ಪೂರ ಸಂಬಂಧ ಹಾಕ್ಲೆ ನೇರನಲ್ಲಿ ಇಜ್ಜಿದಾಯ ಪಂಡ ವರ್ಷ ಮಸ್ತ್ ಬೊಕ್ಕ ಅಕ್ಕೆಲ್ಲ ಬರ್ಪುಜೇರು ಅಕ್ಲೆಲ್ಲ ಬರ್ರೆ ಬಂಗ ಹಾಪುಂಡು ರಾತ್ರಿ ಇಡು ಪೂರ ಅಂಚ ವರ್ಷದ ಬೂತು ಮಾತ್ರ ಲೆಪ್ಪೋನು ಅಂಚ ಏರೆನಲ್ಲಿ ಇಜ್ಜಿ ಅಂಚ ಬಲೆ ಯಾನ್ ಪೂರ ಕೋರಿ ಬೊಕ್ಕ ಐತೆ ನುರ್ಗೆ ಬದನೆ ತೊಗರಿ ಬೇಳೆ ಪೂರ ಪಾರ್ದು ಒಂಜಿ ಫಸ್ಟ್ಗೆ ಒಂಜಿ ಕೊದ್ದೆಲ್ದ ಲೆಕ್ಕ ಮಲ್ಪುಗ ಸಾರು ಎಡ್ಡೆ ಹಾಕುಜಿ ಟೊಮೆಟೊ ಸಾರು ಮಾತ್ರ ಬೊಕ್ಕ ಇಂಚನಂಡ ಸುಕ್ಕ ಅಂಡ ಮಲ್ಪುನು ಹೆಚ್ಚಿನ ಉಪ್ಪಾಡು ಕೋರಿ ಸುಕ್ಕ ಉಂಡಾತೆ ಬೊಕ್ಕ ಕೊದ್ದೆಲು ಈತ ಯಾವುಂಡು ಹೆಚ್ಚ ಮಲ್ಪುಜಿದಲ್ಲ ಮುಲ್ಪದಾಕಲು ಹೆಚ್ಚು ಜನದಲ್ಲ ಬರ್ಪುಜೇರು ಒಂಜಿ 10-50 ಜನ ಆವೋಡು ಒಂಜಿ ಇಲ್ಲದಾಕ್ಲಿನ ಮಾತೆರೆಲ್ಲ ಬಲ್ಲೆ ಅಂತೆ ಅಕ್ಲು ಬರ್ಪುಜೇರು ನಿಕ್ಲಲ್ ತೇತು ಬರ್ಪಾರು ಆತೆ ಎಂಕುಲ್ಲ ಬರ್ಪುನು ಅನ್ಪಾರ ಅಂಚ ಪಂಡ್ರೆ ಏಪಾಲ ಬಲ್ಲಿ ನಮ್ಮ ಇಲ್ಲಲ್ ಮಾತೆರ್ಲ ಬರೋಡು ಖುಷಿ ಆಪುಂಡು ಎಂಕ್ ನಮ್ಮ ಇಲ್ಲಲ್ದಾದ ಬಂಡ ನಮಗೆ ಬಾಡಿಗೆ ಗೋಡೆಂಡ್ಲ ಪೋದಿಪ್ಪೆ ಬೊಕ ಮೂಲು ಹೆಚ್ಚಾದ ಪೋಪು ಜೋಲು ಯಾನ್ಲ ಮೇರ್ಲ ಪೋಪ ಪಾಂದು ಗುಲ್ಲೊಜ್ಜಿ ಒರ್ತಿ ಅಂಡಲ ಪೋಪ ಅಂದಟ್ಟು ಅಂಚ ಪೂರ ಪನ್ಪುಜೇರು ಪೂರ ಸಂಬಂಧ ಹಾಕ್ಲೆ ಎಂಕಲ್ನ ಬೇತ ಏರ್ಲಜ್ಜೇರು ನಟ ಪೂರ ಪೂಜಾರ್ಲ ಎಪ್ಪುನು ಬೇತ ಏರ್ಲಜ್ಜೇರು ನಟ ಹೆಚ್ಚಾದ ಮಾತೆರ್ಲ ನಮ್ಮನ್ನ ಸಂಬಂಧ ಹಾಕಲಿ ಮೆರೆಗೆ ಸಂಬಂಧ ಅಂಚ ಎನ್ನ ಎಲ್ಲಿಯಮ್ಮನ ಬಂತೆ ಬಲ್ಲೆ ಎಲ್ಲಿಯಮ್ಮ ಅಂದು ಬೊಕ ಮೆಗ್ದಿ ಉಲ್ಲು ನೆಟೇನೆ ಎಲ್ಲಿಯಮ್ಮನ ಚಿಕ್ಕಮ್ಮನ ಮಗಾಲು ಚಿಕ್ಕಮ್ಮ ಪೂರ ನೆಟೆ ಉಲ್ಲೆ ರಕ್ಕನ ಹಾಕಲು ಪೂರ ಅಂಚ ಮಲೆ ನಮ್ಮ ಬೇಲ ಹಾಕ್ಪುಗ ಪೂರ ಕೆಲಸ ಏನಾಯ್ತು ಬೇಗ ಮಲ್ಪುಗ ಇತ್ತೆ ಏನೊಂದು ಬೇಗ ಮಲ್ತಂಡ ಮಧ್ಯಾಹ್ನ ಹಾಕಲಿ ಎಂಕ್ಲಿ ಒನಸ್ಗೆ ಹಾಪುಂಡು ಒಂದೊಂದುವೆ
ಅಂಚ ನೀ ಎನ್ನ ಮಗಲೊಂದು ಕಬಾಬ್ ಕೈತುದುಂಡು ಅವ್ಲು ಎನ್ನ ಮಗ್ಗೆ ಎಲ್ಲ ಮೈತನೆಲ್ಲ ಇಜ್ಜೇರು ಅಕ್ಲು ಮೇರಾಜಾಲು ಬೋತೇರು ಎನ್ನ ಮೆಗ್ದಿನ ಇಲ್ಲಾಡೆ ಬಂಡ ನನ್ನ ಮೈತನನ್ನು ಬಡಿದಿನ ಇಲ್ಲಾಡೆ ಬೋತೇರು ಅಂಚ ಮೈತನೆ ಬೈತೆ ಎನ್ನ ಮಗಲೆಲ್ಲ ತೊಂದು ಬೈತನ್ನ ನಾನು ಮುಲ್ಪ ಕಡೆ ದೀತೆ ಮಸಾಲ ದುಂಬೆ ಮಲ್ತು ದೀತೆಯನ್ನು ಕನೆನ್ನು ಅಂತನಕ್ಕೆ ಮಾಡ್ದು ತಾರದ ಪೇರು ದೆಪ್ಪುಜಿದೆ ಪಂಡ ಅವು ತಾರದ ಪೇರು ದೆಪ್ಪಂಡ ಇಂಕ್ಲೆಗೆ ಕೊದ್ದೇಲಿ ಮಸ್ತ್ ತಾಪುಜು ಅವು ತಾರದ ಪೇರು ದೆಪ್ಪುಚ್ಚು ಉಂಡಲ್ಲ ನನ್ನ ಮಗ ಮಕ್ಕೆ ಅಂಡ ದೆಪ್ಪು ಅಲ್ಲಿ ಜನ ಬರ್ಪುಜೇರ ಬಂದು ತಾರದ ಪೇರು ಈ ಸಾರಿ ದೆಪ್ಪುಜ ಅಂಡಲ್ಲ ಮಸ್ತ್ ಸಣ್ಣ ಕಡೆ ಉಂಡ ಭಾರಿ ಸೋಕು ಹಾಕೊಂಡು ಜತೂಲೆ ಒಂಜಾರ ತಾರಾಯ ಬಾಟಿಗೆ ಕಡೆದಾಂಡು ಎಣ್ಣೆ ಗೊತ್ತುಂಡು ಕಡೆ ನೆಟ್ಟಾನು ಕರೆಂಟ್ ಹೋದಾಂಡು ಸೌತೆ ತರಕಾರಿದ ಕೊದ್ದೆಲ್ಲ ಅಂಡು ನಾನೊಂದು ಚೂರ್ನೆಕ್ಕೆ ಒಗ್ಗರಣೆ ಕೊರ್ತಾ ಚೂರು ಒಗ್ಗರಣೆ ಕೊರ್ನಾಂಡು ನಾಲಜ್ಜಿ ಬೇವ್ರೆ ತಪ್ಪುಲ್ಲ ಮೊಕ್ಕ ದಾಸಿನ ಮಾತ್ರೆ ಬಾಡಿ ಮೊಕ್ಕದೆಲ್ಲ ಪಾಡ್ತಜ್ಜಿ ಎಣ್ಣೆ ಚೂರು ಪಾಡಿ ಕೆಲದಕ್ಕಲೆ ಎಣ್ಣೆ ಹಾಕುಜ್ಜಿ ದಿಯದುಲ್ಲೆ ಬಾರಿ ಶೋಕ ಆಗ್ತದೆ ಮಸ್ತ್ ಟೇಸ್ಟಿ ಆಗ್ತದೆ ನಾವು ಪಂಡ ಟೊಮೆಟ ಕೊತ್ತಂಬರಿ ಸೊಪ್ಪು ಪೂರ ನಮ್ಮ ಕಡೆದು ಬಾಡಿ ಅದೇ ನೀರುಳ್ಳಿ ಬೆಳ್ಳುಳ್ಳಿ ಪೂರ ಅಂಚದು ಭಾರಿ ಸೋಕದ ಕಚ್ಪ ಆಗ್ತಂಡು ನಾನು ರೊಟ್ಟಿ ಕೋರಿ ಪೂರ ಮಲ್ಪುಗ ಮೀದಾಡ್ ನಾನು ಅರಿಗಡೆಕ್ಕ ಅಂದು ಎಂಕ್ ಮೀದ ಅರಿಗಡೆಪ್ಪುನು ಮೊಕ್ಕ ರೊಟ್ಟಿ ಮಲ್ಪುನು ಮೀ ಅಂದದ ಆಲ ಮಲ್ಪುಜಿ ಬೂತು ನಮ್ಮನ ಅಪ್ಪೆಗೆ ಇಂಚಿನ ಪೂರ ಮಲ್ಪಾರೆ ಉಂಡು ಕೋರಿ ರೊಟ್ಟಿ ಪೂರ ಮೀದೆ ಕೆಲ ಅಭ್ಯಾಸ ಮಲ್ತಿಲ್ಲ ಅಕ್ಕಗೆ ಮೂರು ಮಾಮಿ ಮೀದೆ ಪೂರ ಅಕ್ಕ ಅತ್ತಿಗೆನ್ನ ಬೊಕ್ಕ ಮಾಮಿ ಪೂರ ಮೀದೆ ಮಲ್ತೊಂದಿತ್ತೆ ರೊಟ್ಟಿ ಪೂರ ನಾನು ನಂಚೆನೆ ಮಲ್ಪುನು ಅಂಡು ದಿಕ್ಕೆಲ್ಲ ದೋಸೆ ಮಲ್ಪುಗ ಅಂದ್ರೆ ಅಪ್ಪ ಹಾಕೊಂಡು ಸನ್ಫ್ಲವರ್ Ini kata orang netian, ya. હવે આપો ક્રીમ હોય પૂરા પિક્ચર ત્યાં જે વિકળે બરાબર હા આ ઉપર એકા હોય તો આની બીજા વાત બનાવ બીજા કાઢે ઇને જુદા પર આઈ આ દે ના પો ટીપો કરતા ಅಂಜತಿ ಪೂರ ಪೇರೆ ಮುಪ್ಪು ಪಿದಾಯಿ ದೀತ್ತೆ ಮಲ್ಲ ಕರಟ್ ಮುಪ್ಪು ದೀತ್ತ ಅಂಜ ಪಿದಾಯಿ ದೀತ್ತ ಪಿದಾಯಿಲ ಒಂದು ದಿಕ್ಕೆಲು ನಮ್ಮನ್ನ ಕಿರುವಾಕಿಲ್ಲ ಅಲ್ಪ ಅವೆಲ್ಲ ಒಂದು ತೂದೆ ಮಾತ್ರ ತೂಲೆ ಕೋರಿ ಬೇಯೊಂದುಂಡು ಕೋರಿ ರೆಡಿಯಾಂಡು 7 kg ಕೋರಿ ಕೂಡ ಬೂತದುಂಡು ಮಪ್ಪರ ನೀರು ಮಾಡುತ್ತೆ ಐತೆ ನೀರು ಆಡು ಕೇಬೇಜ್ ಬಾಜಾ ಒಂದೊಂದು
ಆಟಿಡು ಅಪ್ಪೆಗೆ ಅಗೇರ್ ಮಲ್ಪುಂಡ ಅದಕ್ಕೆ ಒಂದು ಕಣ್ಣಂಡ ಆಟಿಡು 13 ಪೋಪು ನಾನಿ ಕಾಂತು ಬೈದೆ ಸುಂತಲಾಡೆಗೆ ಅಪ್ಪೇನು ಕೊನೋದು ಬೈದೆ ನನಗೆ ಸರಿಗೆ ಬರಲೆ ಆಟಿಡು 13 ಪೋಪು ನಾನಿ ಕಾಂತು ಬೈದೆ ಸುಂತಲಾಡೆಗೆ ಅಪ್ಪೇನು ಕೊನೋದು ಬೈದೆ ನನಗೆ ಅದಕ್ಕೆ ಆಟಿಡು ಮಾತಾರಲ್ಲ ಅಗೇಲ್ ಕೊರಂಡ ಭಾರಿ ಪವರ್ಫುಲ್ ಗೆಲೆಗೆ ಅಪ್ಪಗ ಆಟಿಡು ಅಗೇಲ್ ಕೊರೋದು ಉಂಟು ಅಂಚೆ ಆಟಿಡು ಒಂಜಿ 2-3 ಸಾವಿರದಿಂಚಿ ಆಟಿಡು ಅಗೇಲ್ ಕೊರೊಂದು ಇಲ್ಲ ಅಪ್ಪೆಗೆ ಅಂಚ ನಿಕುಲ್ಲ ಕೊರ್ಲೆ ಎಡ್ಡೆ ಫ್ರೆಂಡ್ಸ್ ಮಸ್ತ್ ಆಟಿಡು ಅಗೇಲ್ ಕೊರಿಗೆ ಅಡ್ಡ ಹೊರ ಬರಲಿದೆ ಗಿಡಕನ ಅನ್ನ ಪೂತದೆ ಆ ಬೋಡೋರ್ದು ಪೂತಾಯಿ ತಡೆ ಪೋಯಿನಿ ಓ ದೇವರೇ ಮಲ್ಲ ಬಿಸಾಲೆ ಎಂಕಲ್ನ ನೆಟ್ಟ ಒಂಜಿ ಇತ್ತೇನೆ ನೆಟ್ಟ 4 ಕಿಲೋ ಮುಟ್ಟ ಕೋರಿ 5 ಕಿಲೋ ಮುಟ್ಟ ಕೋರಿ ಉಂಡು ಅಪ್ಪೆಗೆ ಭೂತ ಮಲ್ಪನ ಬಿಸಾಲೆ ತೋಲೆ ಮಲ್ಲ ಬಿಸಾಲೆ ನೆಟ್ಟು ಅಪ್ಪೆನ ಕೋರಿಗಳು ಮಲ್ತೊಂದುಲ್ಲ ಯಾನ 4 ಅಗೇಲು ಉಂಡು ಅಂಚ ಒಡ್ಡಿ ಪಾಡ್ರೆ ಕಡ್ಡೆದು ಪೂರ ದೀತೆ ಅಕ್ಕ ಕೋರಿ ಪೊತ್ಪಾರೆ ಹೆಜ್ಜಿ ಅಪ್ಪೆನ ಕೋರಿ ಮಲ್ಪುನಾಗ ಕೋರಿ ಪೊತ್ತದು ಪಾಡ್ರೆ ಹೆಜ್ಜಿ ಹಣ್ಣ ಪೊಡಿ ಮಲ್ತಿನ ಅವೇ ಮಿಕ್ಸಿಡ್ ಒಂಚೂರು ನೆನ್ನ ಚೂರು ಪಂಡ ಪೊತ್ಪಾರೆ ಹೆಜ್ಜಿ ಪೊಡಿ ಮಲ್ಪುನ ಸಾರಿ ಪೊತ್ಪಾರೆ ಹೆಜ್ಜಿ ತಾರಾಯಿ ಅಜ್ಜಿ ಬಾಡ್ನ ಹಣ್ಣು ಒಂಚೂರು ಪೊಡಿ ಮಲ್ತೆ ಮಾತ್ರ ಮಿಕ್ಸಿಡ್ ಗೇರ್ಪುರ ಎನ್ನ ಯೂಟ್ಯೂಬ್ ಚಾನಲ್ ಫಸ್ಟ್ ಟೈಮ್ ತೂ ಅಂತ ಅಡ್ಡೊಂಜಿ ಲೈಕ್ ಸಬ್ಸ್ಕ್ರೈಬ್ ಕೂಡ ಮಲ್ಪುಲ್ಲೆ ಅಪ್ಪೆನ ವೀಡಿಯೋ ಹಾಡು ನೆಡ್ದಾದ್ರ ಏರ್ನೆಲ್ಲ ಪೂರ ಅಪ್ಪೆ ಉಲ್ಲಲ್ಲ ಅಕ್ಕಲ್ ಒಂಜಿ ಎಂಕಲ್ನೆಲ್ಲ ಅಪ್ಪೆ ಉಲ್ಲೋಲು ಬಂಡದು ಒಂಜಿ ಕಮೆಂಟ್ ಮಾಡಲೆ ಎಂಕ್ಲೆಗೆಲ್ಲ ನಿಕ್ಲಿಗೆ ಏತು ಪ್ರೀತಿ ಅಪ್ಪೆಡ ಬಂಡದು ಅತನ ಗೊತ್ತಾಪುಂಡು ಅಪ್ಪೆನ ಮಿಕ್ಕ ಇಂಚಿನ ಅಭಿಪ್ರಾಯ ಉಂಡು ಬಂಡದು ಎಂಕೊಂಜಿ ಕಮೆಂಟ್ ಮಾಡಲೆ ಎಂಕ್ಲೆ ಮಸ್ತ್ ಪ್ರೀತಿ ಎಂಕ್ಲೆ ಎಂಚಿನ ಎನ್ನುವ ಪೂರ ಎನ್ನಿನ ನೆರವೇರ್ಸೋದು ಕೊರ್ಪೋಲ್ಲ ಅಪ್ಪ ಎಂಕ್ಲೆ ಕೊರ್ಪೇರು ಅಪ್ಪೆ ಬಂಡ ಅಮ್ಮ ಲೆಕ್ಕಾಗೆ ನಮ್ಮ ಪೊಯ್ನಲ್ಪ ಬತ್ತಿನಲ್ಪ ನಮ್ಮನ್ನ ಜೋಕ್ಲೆನೊಟ್ಟಿಗೆ ಪೂರ ಬೆರಿಸಾಯ ಅದು ಹೋಪೋಲ್ಲ ಅಪ್ಪೆ ಅಂಚ ಮಸಾಲ ಬಾಡಿಯ ತಾರಾಯಿನ ನಾ ಪಾಡೋಡು ನಮ್ಮ ಕೈ ಪೂಜೆ ಆಯ್ತಾ ಐಕ್ ಐನ್ ಪಾಡುಜಿ ಅಂಚ ಅಂಚ ಅದೇ ದುಂಬು ಕಲರ್ ಕಡೆ ಉಂಟು ನಂತ ಮಾಂಜಿಯರ ಮುಂಚೆ ಸಾಮಾನು ಪಡ್ರ ಅಂತ ನಾವು ಜಿಂಜಾಗೆಲ್ಲತ್ತ ಆರಂಜ ಈ ಮುಂಚಿಲ್ಲ ಮುಂಚೆ ಸಾಮಾನು ಅಡಿಯ ಮೇಲೆ ಪುಣ್ಯದ ಕಂದಿ ಕಂಡು ಕೂಡ ಎಲ್ಲ ಈತ್ ಮಲ್ಲ ಯೂಟ್ಯೂಬರ್ ಹೆಂಗಲ್ನ ಇತ್ತೆಲ್ಲ ನನ್ನ ಮಲ್ಲ ಆಪುಂಡವು ನನ್ನ ಪಿದವರು ಹೋಪುನ್ಗೆ ಬೇಲೆಗೆ ಇದು ಕಲ್ಪ ಮಲ್ಪುನ್ ಯೂಟ್ಯೂಬ್ ನನ್ನ ಅಲ್ಲ ಇರ್ಲದಲ್ಲ ಇದು ಮುರಾನಿ ಮಾಡ್ತೀನಿ ಅಲ್ವಾ ಪಾಪ ಮಲ್ಲಜ್ಜಿ ಮುರಾನಿ
ಈ ಅಪ್ಪನ ವೀಡಿಯೋ ನಿಕ್ಲೆ ಮಾತೆರೆಗ್ಲ ಮಸ್ತ್ ಇಷ್ಟ ಆದಿಪ್ಪುಂದೆನ್ನುವೆ ಅನ್ನ ಅಂಚನೆ ಏರ್ ಪೂರ ನಿಕುಲು ಆಟಿಡ್ ಅಪ್ಪೆನ ಗೇಲ್ ಮಲ್ಪುವಾರು ಮಲ್ತೊಂದುಲ್ಲಾರ ಅಂದ ಎಂಕ ಕಮೆಂಟ್ ಮಲ್ತದ ತೆರಿಪಾಲೆ ಎಂಕುಲು ಪೂರ ಆಟಿಡ್ ಅಗೇಲ್ ಕೊರಪಂದು ಈ ಆಟಿಡ್ ಅಗೇಲ್ ಮಸ್ತ್ ಅಪ್ಪೆಗೆ ಇಷ್ಟದಾಯ ಎಂದು ಬಣ್ಣಂಡ ಕಾಂತು ಬೈದೆ ಸುಂತುಲಾಡಿಗೆ ಅಪ್ಪೇನು ಕನ ಇದ್ದನ್ನು ಆಟಿಡ್ 13 ಪೋಪುನಾನಿ ಕನ ಇದ್ದನಿಗೆ ಪಂಡ ಆಟಿಡ್ 13 ತಾರೀಕಿಗೆ ಆಟಿಡ್ 13 ಪೋಪುನಾನಿಂದ ಅಂಚ ಆಟಿಡ್ 13 ತಾರೀಕಿಗೆ ಬುಧವಾರ ದಾನಿ ಅಪ್ಪೇನು ಅಡೆಗೆ ಕನದು ಬೈದನಿಗೆ ಅಂಚ ಅದು ವಿಶೇಷ ಅಲೆಗೆ ಭಾರಿ ವಿಶೇಷ ಅದು ಆಟಿಡ್ ಅಗೇಲ್ ಕೊರಂಡ ಭಾರಿ ಪ್ರೀತಿ ನಮ್ಮ ನೆಡ್ಡೆ ಮಲ್ಪೋಲು ನಮಗ್ ಮಲ್ಪೇರಂದು ಅರ್ಥ ಅಂಚೆನೆ ಎಂದಿನ ಪಂಡ ಈ ವಿಡಿಯೋನು ಪ್ರತಿ ಒರಿಯಾಗಲ ಕಡಪುರ್ಲೆ ನಿಕ್ಲೆಗ ಗೊತ್ತುಂಡ ಇಂದಿನ ಅಂದ ನಿಕ್ಲೆಗ ಗೊತ್ತಾಪುಂಡು ಅಪ್ಪೆನೆ ಏಪ ಕನ ಇದ್ದಂದ ಅದ ಎಂಚಿನ ಪಂಡದ ಎಂಕಾರು ಚಿಕ್ಕೆ ಬೂತೋ ಬಲಸರ ಬತ್ತಿನಾರೆ ಬಂಡಿನಿ ಎನ್ನ ಚಿಕ್ಕಪ್ಪ ಬೂತೋ ಬಲಸು ನಂಚ ಎನ್ನ ಎಲ್ಲಿಯಮ್ಮನ ಮೈತನೆ ಬೂತೋ ಬಲಸುನಾರು ಎಂಕ್ಲೆ ವರ್ಷಲ ಆರೆ ಬಲಸುನು ಅಂಚ ಬೊಕ್ಕ ಎಂಜಿನ ಬಣ್ಣುಂಡ ನಿಕ್ಲೆಗ ಈ ವಿಡಿಯೋ ಇಷ್ಟ ಅಂಡ ಮಸ್ತ್ ನೆನ್ನ ಮಸ್ತ್ ಜನ ಕಡಪುರ್ಲೆ ಫ್ರೆಂಡ್ಸ್ ಮಸ್ತ್ ಜನ ಕಡಪುರ್ಲೆ ಈ ವಿಡಿಯೋನು ನಿಕ್ಲೆಲ್ಲ ಅಪ್ಪೆಡ್ಡೆ ಮಲ್ಪೋಲು ಮಸ್ತ್ ಜನಕ್ಕೆ ಒಂಜಿ ಈ ವಿಡಿಯೋನು ಶೇರ್ ಮಲ್ಪುಲೆ ಬೊಕ್ಕ ಫಸ್ಟ್ ಟೈಮ್ ಯೂಟ್ಯೂಬ್ ಚಾನಲ್ ತೂವೊಂದುಲ್ಲ ರಕ್ಲೊಂಜಿ ಸಬ್ಸ್ಕ್ರೈಬ್ ಮಲ್ತುದು ಎನ್ನ ಯೂಟ್ಯೂಬ್ ಚಾನಲ್ ತೂಲೆ ಬೊಕ್ಕ ಒಂಜಿ ಲೈಕ್ ಕೊರ್ಲೆ ಬೊಕ್ಕ ಚೇನೆ ಮೊಕ್ಕೆ ಮಲ್ತೊಂದಿಪ್ಪುಲೆ ನಿಕ್ಲೆಗ್ಲ ಆರೋಗ್ಯ ಭಾಗ್ಯ ನೆಮ್ಮದಿ ಕೊರ್ದು ಅಪ್ಪೇನೆ ನಿಕ್ಲೇನು ಮಾತೆರೆನ ನಮ್ಮನ್ನು ಮಾತೆರೆಲ್ಲ ಕಾಪಾಡಾಡಂದು ಯಾನಕೇನು ಅಂತಲ್ಲ ನಾನು ಒಂಜಿ ವಿಡಿಯೋದ ಒಟ್ಟಿಗೆ ತಿಕ್ಕಗ ಬಾಯ್ ಫ್ರೆಂಡ್ಸ್.